ಮಾತರೆಗ್ಲ ನಮಸ್ಕಾರ. ಉಪ್ಪು ಪುಳಿ ಖಾರ ಈ ಯೂಟ್ಯೂಬ್ ಚಾನೆಲ್ಗೆ ನಿಕ್ಲಿಗೆ ಮಾತರೆಗ್ಲ ಸ್ವಾಗತ. ನಮ್ಮ ತುಳುನಾಡದ ಹೊಸ ಹೊಸ ಅಡಿಗೆದ ವೆರೈಟಿನ ನಿಕ್ಲಿಗೆ ತೆರೆಪಾಯರೆಗಾಯಿನ ಈ ಚಾನೆಲ್ ನಮ್ಮ ಊರ್ದ ಖಾದ್ಯದೊಟ್ಟಿಗೆ ಪರ ಊರ್ದಲ ಖಾದ್ಯಲಿನ ನಿಕ್ಲೇನೆ ಯಾನ್ ಈ ಚಾನೆಲ್ ನಿಕ್ಲಿಗೆ ಯಾನ್ ಈ ಚಾನೆಲ್ ತೆರೆಪಾಯರಲ್ಲ. ಯಾನ್ ದಿಕ್ತಿ ರಿತೇಶ್ ಶೆಟ್ಟಿ. ಇನ್ನಿ ನಮ್ಮ ಸುರೂತ ಒಂಜಿ ಸರಳವಾಯಿನ ಅಡಿಗೆನ ಕಲ್ಪಗ ಅವೇ ಸೊಪ್ಪುಕ್ಕರಿ. ನಮ್ಮ ತುಳುವೇರು ಮಸ್ತ್ ನಮೂನೆದ ಸೊಪ್ಪುಲೇನ ನಮ್ಮ ಅಡಿಗೆಡ್ ಯೂಸ್ ಮನ್ಪ. ಬಸಳೆ ತೊಜಂಕ್ ಬೊಕ್ಕ ಪತ್ಪೆ ಸೊಪ್ಪು ಅಂಚನೆ ಈ ಪತ್ಪೆ ಸೊಪ್ಪುಡು ರೆಡ್ ವೆರೈಟಿ ಉಂಡು. ಒಂಜಿ ಕೆಂಪು ಪತ್ಪೆ ಒಂಜಿ ಪಚ್ಚೆ ಪತ್ಪೆ. ಕೆಲವೇರು ಪನ್ಪೆರು ತೆರೆಯಿನಕುಲು ಪಚ್ಚೆ ಪತ್ಪೆಲ್ನ ಕೆಂಪು ಪತ್ಪೆಲ್ನ ಒಟ್ಟಿಗೆ ಅಟಿಲ್ ಮಂತಾರೆ ಬಲ್ಲಿ ಐತ ಪಿರಾವುದ ವಿಚಾರದಾದ ಅಂದ್ ಎಂಕ ಗೊತ್ತುಚ್ಚಿ ಬಲೆ ಇನ್ನಿ ನಮ್ಮ ಪಚ್ಚೆ ಪತ್ಪೆದ ಒಂಜಿ ಉಪ್ಕರಿನ ಮನ್ಪುಗ ಉಪ್ಪು ಪುಳಿ ಖಾರ ಮಾತಪಾರ್ದು ಕೊಡಕ್ಕೆನ ಮನ್ಪುದ ಒಂಜಿ ಅಟಿಲ್ ಮನ್ಪುಗತೆ ಬಲೆ ಅಪ್ಪಣ ನಮ್ಮ ಸೊಪ್ಪು ಕರಿ ಎಂಚ ಮನ್ಪುನೊಂದು ತೂಕತೆ. ಸೊ ಫಸ್ಟ್ ಗ ನೆಕ್ ಬೋಡಾಯಿನ ಸಾಮಾನ್ಲೇನ ತುಕ. ಸೊ ಒಂಜಿ ಕಟ್ ಅಮರಂತ್ ಲೀವ್ಸ್ ಪಂಡ ಇಂಗ್ಲಿಷ್ ನಮ್ಮ ಪತ್ಪೆ ಸೊಪ್ಪುಗು ಅಮರಂತ್ ಲೀವ್ಸ್ ಅಂದ್ ಪನ್ಪೆರ್ ಅಂದು ಒಂಜಿ ಕಟ್ ಬೋಡು. ಬೊಕ ತಾರದೆಣ್ಣೆ ಒಂಜಿ ಮಲ್ಲ ಸ್ಪೂನ್, ದಾಸೆಮಿ ಒಂಜಿ 2 ಎಲ್ಯ ಸ್ಪೂನ್, ಉರ್ದುದ ಬೇಳೆ ಒಂಜಿ ಎಲ್ಯ ಸ್ಪೂನ್, ಬೆಳ್ಳುಳ್ಳಿದ ಎಸಳು ಒಂಜಿ 5 ಆಜಿ, ಕಾಯಿ ಮುಂಚಿ ಒಂಜಿ ಮೂಜಿ, ಪೆರೆದಿನ ತಾರಾಯಿ 2 ಮಲ್ಲ ಸ್ಪೂನ್, ಬೊಕ ರುಚಿಗೆ ಬೋಡಾಯಿನಾತ್ ಉಪ್ಪು. ಸುರೂಟ್ ಸೊಪ್ಪುನ ಎಡ್ಡೆ ಮಂತದ ನೀರಿಡ್ ದೆಕ್ಕೊನ್ಗ. ಮಸ್ತ್ ಪೊಡ್ತು ನೀರಿಡ್ ಪಾರ್ದಿ ಯೋಜಿ ಬೊಕ್ಕ ಅವು ಕಜಿಪುಡು ನೀರ್ ಕೊಜಲ್ ನೆಲಕ್ಕೆ ಕಾಪುಂಡು ಆಯ್ಕ ಒಂಚೂರು ನೀರಿಡ್ ಅವೆನ ಎಡ್ಡೆಡ್ ದೆಕ್ಕಗ. ಆಯ್ ಬೊಕ್ಕ ಅವೆನ ಎಲ್ಯ ಮೂರ್ದು ದೀಕ. ಬೊಕ ಆಯ್ಟ್ ಬುಲೆತಿನ ದಂಟಿತ್ತಂಡ ಅವೆನ ದೆಪ್ಪುಲೆ ಅವು ಕಜಿಪುದೊಟ್ಟಿಗೆ ಎಡ್ಡೆ ಆಪುಜ್ಜಿ. ಸೊ ಲತ್ ಇತ್ತಿನೇನೆ ಇಂಚೆ ಎಲ್ಯ ಮೂರ್ದು ಐತೊಟ್ಟಿಗೆ ಸೊಪ್ಪುದೊಟ್ಟಿಗೆನೆ ಪಾಡ್ಕ. ಬೊಕ ಒಂಜಿ ಬಣಲೆಡ್ ಒಂಜಿ ಮಲ್ಲ ಚಮಚದಾತ ತಾರದೆಣ್ಣೆನ್ ದೆತ ನೋಡು. ತಾರದೆಣ್ಣೆ ಈ ಉಪ್ಕರಿಗ್ ಮಾತ ಮಸ್ತ್ ಎಡ್ಡೆ ಆಪುಂಡು. ಕೆಲವಿರು ನೀರುಳ್ಳಿದ ಒಗ್ಗರಣೆ ಕೊರ್ಪೆರ್, ಆಂಡ ಯಾನ್ ಮುಲ್ಪ ಉರ್ದುದ ಬೇಳೆ ಬೊಕ ಬೆಳ್ಳುಳ್ಳಿದ ಒಗ್ಗರಣೆ ಕೊರ್ತೆ ಒಂದು ಸೊಪ್ಪುಗು ಮಸ್ತ್ ರುಚಿ ಕೊರ್ಪುಂಡು. ಸೊ ತಾರದೆಣ್ಣೆಲ ಅಂಚನೆ ತಾರದೆಣ್ಣೆ ಪಾಡ್ನಾತ್ ನಮಕ್ ಬಾರಿ ಎಡ್ಡೆ ರುಚಿ ಕಜಿಪುಗು. ಆಯ್ ಬೊಕ್ಕ ದಾಸೆಮಿ ಪಾಡ್ಲೆ, ದಾಸೆಮಿ ಸರಿಯಾದ ಪುಡಾಯಿ ಬೊಕ್ಕ ಉರ್ದುದ ಬೇಳೆ ಪಾಡ್ಲೆ. ಉರ್ದುದ ಬೇಳೆದ ಒಗ್ಗರಣೆ ನೆಕ್ ಎಡ್ಡೆ ರುಚಿನು ಕೊರ್ಪುಂಡು. ಆಯ್ ಬೊಕ್ಕ ನೆತ್ತೊಟ್ಟಿಗೆ ದಿನ ನಮ್ಮ ಬೆಳ್ಳುಳ್ಳಿದ ಎಸಳನ್ನು ಪಾಡ್ಲೆ. ಸೊ ಬೆಳ್ಳುಳ್ಳಿದ ಎಸಳು ಎಡ್ಡೆ ಫ್ರೈ ಆವಡು ತಾರದೆಣ್ಣೆಡ್. ಸೊ ಅವೆನೊಂಚೂರು ಗುದ್ದದ ಪಾಡ್ಲೆ. ನೆತ್ತೊಟ್ಟಿಗೆ ಉದ್ದಗ 3 ದಿನ ಕಾಯಿ ಮುಂಚಿಲ ಪಾಡೋಡು. ಯಾನ್ ಮುಲ್ಪ ಮೂಜಿ ಕಾಯಿ ಮುಂಚಿದೆ ತೊಂದೆ ಖಾರ ಜಾಸ್ತಿ ಪೊಡಿತ್ತಂಡ ಜಾಸ್ತಿ ಕಾಯಿ ಮುಂಚಿಲ ಪಾಡೋಲಿ. ಯಾನ್ ಮೂಜಿ ಕಾಯಿ ಮುಂಚಿ ಮಾತ್ರದೆ ತೊಂದೆ. ಬೊಕ ಕಾಯಿ ಮುಂಚಿಲ ಒಂಚೂರು ಎಡ್ಡೆಡ್ ಫ್ರೈ ಆವಡ್ ತಾರದೆಣ್ಣೆಡ್ ಇಡೀ ಕಾಯಿ ಮುಂಚಿ ಪಾಡುಚಿ ಅವು ಕಾಯಿ ಎಣ್ಣೆಡ್ ಕಾಯಿನಗ ರಟ್ಟುಂಡು. ಆಯ್ ಬೊಕ್ಕ 3 ದಿತ್ತಿನ ಸೊಪ್ಪುನ್ ಪಾಡ್ಲೆ. ಸೊಪ್ಪುಲ್ಲ ದಂಟಲ್ನ ಒಟ್ಟಿಗೆ ಪಾಡ್ಲೆ. ಅವೇ ಯಾನೆಕಡ್ ಪನ್ನಲೆಕ ದಂಟ ಬುಲೆದಿತ್ತಂಡ ಫಸ್ಟ್ ದಂಟನ್ ಪಾಡ್ದು ಅವು ಒಂಚೂರು ಬೇಯ್ತಾಯ್ ಬೊಕ್ಕ ಸೊಪ್ಪುನ್ ಪಾಡೋಲಿ. ಮುಲ್ಪ ಯಾನ್ ರಡ್ಡೆಲ್ಲ ಒಟ್ಟುಗು ದೆತ್ತೊಂದೆ. ದಂಟ ಲತ್ ದಂಟ ಆಯ್ನೆಡ್ದ ಹತ್ರ ಒಟ್ಟಿಗೆ ದೆತ್ತೊಂದೆ. ಎಡ್ಡೆ ಒಂಚೂರು ಬೇಯರೆ ಬಿಡ್ಲೆ ಇಂಚನೆ ನೀರು ಪಾಡ್ರೆ ಪೋಚಿ ಜಾಸ್ತಿ ಸೊಪ್ಪುಗು ನೀರ್ ಆಂಡ ಅವು ಎಡ್ಡೆ ಆಪುಜಿ ಕಜಿಪು. ಸೊ ಐತನೆ ನೀರು ಅವು ಬುಡ್ಪುಂಡು ಅಂಚ ನೀರು ಪಾಡ್ರೆ ಪೋಚಿ. ಬೊಕ ನೆಕ್ ಪೆರೆದಿನ ತಾರಾಯಿನ್ ಪಾಡೋಡು. ಪೆರೆದಿನ ತಾರಾಯಿನ್ ಪಾಡ್ದು ಕೆಲವೇರು ಸೊಪ್ಪು ಎಡ್ಡೆ ಬೇಯ್ತಿ ಬೊಕ್ಕ ಪೆರೆದಿನ ತಾರಾಯಿ ಪಾಡ್ವೆರು. ಬಟ್ ಸೊಪ್ಪು ಬೇರೆ ಜಾಸ್ತಿ ಪೊಡ್ತು ದೆತೊನುಜ್ಜಿ ಬೇಗ ಬೇಯ್ಪುಂಡು. ಈಗ ಪೆರೆದಿನ ತಾರಾಯಿನ ಪಾಡ್ದು ಎಡ್ಡೆಡ್ ಮಿಕ್ಸ್ ಮನ್ಪ್ಲೆ. ಯಾನ್ ಮುಲ್ಪ ಉಪ್ಪುನ ಸುರುಟೆ ಪಾಡ್ದುಜ್ಜಿ
ಸೊ ಉಪ್ಪು ಪಾಡುಂಡ ಸುರುಟೆ ಸೊಪ್ಪುದ ಕಲ್ಲರ್ ಒಂಚೂರು ಚೇಂಜ್ ಆಪುಂಡು ಐಕ್ ದಾದ ಅನ್ಪವೆಂಡ ಲಾಸ್ಟ್ಗ್ ಉಪ್ಪು ಪಾಡ್ವೆ ಜಾಪ್ ನೆಡ್ದು ಒಂಜಿ 2 ನಿಮಿಷ ದುಂಬು ಸೊಪ್ಪುಗ ಉಪ್ಪು ಪಾಡ್ದೆಡ್ಡ ಮಿಕ್ಸ್ ಮಂತಂಡೆ ಯಾವುಂಡು ಅಂಚೆ ಯಾನ್ ಕಡೇಕ್ ಉಪ್ಪು ಪಾಡ್ದು ಮಿಕ್ಸ್ ಮನ್ಪೆ. ಉಪ್ಪು ಪಾಡಿ ಬೊಕ್ಕ ಒಂಜಿ ಎಡ್ಡೆ ಮಿಕ್ಸ್ ಕೊಡ್ದು ಮುಚ್ಚಿದ್ ಒಂಜಿ 5 ನಿಮಿಷ ಅಂಚನೆ ಬೇಯರದಿಲ್ಲೆ. ಸೊ ನೀರೊಂಜಿ ಪಾಡ್ರೆ ಪೋಚಿನಿಕ್. ಸೊ ಯಾನೆಕಡ್ ಬನ್ನ ಲೆಕ್ಕನೆ ಐತಾನೆ ನೀರು ಸುಮಾರು ಬುಡ್ಪುಂಡವು ಬೇಯಿನಾಗ. ಇಂದು ನುಪ್ಪುದೊಟ್ಟಿಗೆ ಗಂಜಿದೊಟ್ಟಿಗೆ ಒಂಜಿ ಎಡ್ಡೆ ಕಾಂಬಿನೇಷನ್. ಒಂಜಿ ಮೀನ್ದ ರಸ ಇತ್ತಂಡ ಸೊಪ್ಪು ಉಕ್ಕರ್ ಇತ್ತಂಡ ಆನಿದ ಒಣಸು ಬಾರಿ ಎಡ್ಡೆ ಆಪುಂಡು. ಸೊಪ್ಪುಕ್ಕರಿ ಎಂಚಾಂಡದ ಸುವ್ಯರತೆ. ಸೊ ಇನಿ ನಮ್ಮ ಸೊಪ್ಪುಕ್ಕರಿ ಇಲ್ಲ ಮಲ್ಪುಗನೆ